ಮಾತೆರೆಗ್ಲ ನಮಸ್ಕಾರ. ಎನ್ನ ಪುದರ್ ಎಮ್ ಎನ್ ರೇವನಾಥ್ ರೈ ಪಂಡುದು. ಏನ್ ಮುಲ್ಪ ವಾಚ್ಮ್ಯಾನ್ ಆದ್ ಕೆಲಸ ಮಲ್ಪುನ 15 ವರ್ಷ ಆಂಡ್. 2011 ಜನವರಿ 11 ಗು ಮುಲ್ಪ ಸೇರ್ದೇನ್. ಏರ್ ಈರ್ ಸೇರ್ಪೈನ ಏರ್ ಇಡೆಗ್? ಏನ ಆಯಿನ ಆ ಟೈಮ್ ಡ್ ದೇವಸ್ಥಾನ ಎನ್ ಜಗನ್ಯಾಸ ವ್ಯವಸ್ಥಾನ ನನ್ಯಾಂಚಲ ದೇವಸ್ಥಾನ ಮಡ್ಲ್ ಮಿಡ್ಡ್ ಮೂಜಿ ವರ್ಷ ಆಡಳಿತ ಅಧಿಕಾರಿ ಇತ್ತೆ ವೈಶ್ವರಮಯೆರ್ ಆಡಳಿತ ಅಧಿಕಾರಿ ಇತ್ತೆ ಆ ಟೈಮ್ ಡ್ ಎನ್ನ ಅಪಾಯಿಂಟ್ಮೆಂಟ್ ಆಯಿನೆ. ಡ್ಯೂಟಿ ಸೆಕ್ಯೂರಿಟಿ ಆದ್ ವರ್ಕ್ ಮಲ್ತೊಂದು. ಸೆಕ್ಯೂರಿಟಿ ಆದ್ ವರ್ಕ್ ಮಲ್ತೊಂದು. ಅಂಚ ಎಂಚ ಉಂಡು, ಎಂಚ ಇತ್ತ್ಂಡ್ ಇರ್ನ ಮುಲ್ಪ ಅನುಭವ ಎಂಚ ಇತ್ತ್ಂಡ್ ದೇವೆ ಮುಲ್ಪ? ಬಾರಿ ಖುಷಿ ಆಪುಂಡು ದೇವೆರ್ನ ಸೇವೆ ಮನ್ಪುನ ಖುಷಿ. ಎಂಕ್ಲ ಒಂಜಿ ಹಿರಿಯಕ್ಲ್ನ ಏತ ಜನ್ಮ ಮಂತ ಪುಣ್ಯದ ಫಲ ಅಂದ್ ಎಂಕ್ಲ ಒಂಜಿ ನಂಬಿಕೆ. ಈ ದೇವೆರ್ನ ಜಾತ್ರೆದ ಬಗ್ಗೆ ರಡ್ಡ್ ಪಾತೆರ ಪನ್ಲೆ, ಈತ್ ಜನ ಸೇರುವೆರ್ ಎಂಚ ಪೂರ ಮ್ಯಾನೇಜ್ ಮನ್ಪುವೆರ್ ಐತ ಬಗ್ಗೆ ರಡ್ಡ್ ಪಾತೆರ ಪನ್ಲೆ. ಜಾತ್ರೆ ಈ ಮೈನ್ ಎಂಕ್ಲೆಗ್ ಆಪೊಡು ಎಂಚಿನಂಡ ಎಂಕ್ಲ ಅಪಿ ಪಂಡ ಪಂಡುದು ದಾಲ ಮನ್ಪುವ ದಾಲ ಪತ್ರೆ ಅಂಚ ಪನೀರೆ ದಾಲ ಇಜ್ಜಿ ಎಂಕಲ್ನ ಏರೆಗ್ಲಾ ಜೋರು ಪನ್ಪುಂಡ ಅಂಚ ಪಂಡಿ ಮನ್ಪಿಯೆರೆ ಬಲ್ಲಿ ಮುಟ್ಟುನಲಕ ಮನ್ಪೊಡು. ಮಾಲಿಂಗೇಶ್ವರ ದೇವರ್ನ ಸೇವೆ ಮಲ್ಪೆರೆ ಸ್ಟಾರ್ಟ್ ಮಲ್ತಿಲಕ ದಾದ ಪೂರ ಚೇಂಜ್ ಆಂಡ್ ಇರ್ನ ಲೈಫ್ ಡ್? ವಾ ಕಷ್ಟ ಕಷ್ಟ ಕಾಲಡ್ ಪಂಡಲ ಇತ್ತೆ ಮರ್ಯಾದಿ ಪೋಪುಂಡು ಮರ್ಯಾದಿ ಪೋಪುಂಡು ಒವಾ ರೀತಿಡ್ ಒಂಜಿ ರೀತಿ ಎನ್ನ ಒವು ರೂಪಡ್ ಬತ್ತುದು ಆರೇ ಎನ್ನ ರೂಪಡ್ ನೇರ ಎಂಚ ಮಾಲಿಂಗೇಶ್ವರ ಭಕ್ತ ಆರ್ನ ನೇರ ರೂಪಡ್ ಬೈಜೆರ್ ಎನ್ನ ರೂಪಡ್ ಬತ್ತ್ ಹೆಲ್ಪ್ ಮಂತುದು ಅಂಚ ಕಷ್ಟ ಎಂಚಿನ ಎಂಚೆಂಚಿನ ಕಷ್ಟ ಬರೊಡ್ಲ ಉಂದು ಮಂತೆರ್ ಎಂಚೆಂಚಿನ ಕೆಲವು ಆರೋಗ್ಯದ ಬನ್ನವಲ ಒವಾ ರೀತಿದ ಕಡೆ ದಾಯ್ತ ಕಡೆಕಲಿ ಒವಾ ರೀತಿ ಫಾರ್ವರ್ಡ್ ಆದ್ ದಾಯ್ತ ಆದ್ ಪೋಪುಂಡು ಉಂದು ಟೋಟಲಿ ಆರ್ನ ಒಂಜಿ ಇಂದೆಟ್ ಜೀವನ ಫಾರ್ವರ್ಡ್ ಲ ಆಪುಂಡು. ಒಂಜಿ ಎಡ್ಡೆಡ್ ಜೀವನ ನಡತೊಂದುಂಡು. ನಾನಾತ್ ಸೇವೆ ಮನ್ಪುನ ಯೋಗ ಕೊರಡ್ ಮಸ್ತ್ ಸೊಲ್ಮೆಲು ಪಾತೆರ್ನೆಗ್, ಧನ್ಯವಾದ.